ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಕಲಿಗೆ ಒಂಚಿ ಹೆಲ್ತಿ ಬ್ರೇಕ್ಫಾಸ್ಟ್ ರೆಸಿಪಿ ತೋಚಂದುಲ್ಲೆ ಈವ್ನಿಂಗ್ ಸ್ನ್ಯಾಕ್ಸ್ಗ್ಲ ಒಂದು ಮಲ್ಪೊಲಿ ಇಂತ ಡಿಫ್ರೆಂಟ್ ಉಂಡೊಂದು ಇಂದಿನ ಎಂಚ ಮಲ್ಪುನು ನಿಕ್ ಏನೇನ ಪೂರ ಪಾಡ್ದೆ ಪಂದೆ ನಿಕಲಿಗೆ ಪನ್ಪೆ ವಿಡಿಯೋ ನಿಕುಲು ಸ್ಕಿಪ್ ಮಲ್ಪಂದೆ ತುಲೆ ಪಕ್ಕ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಕುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ವರ ಸಬ್ಸ್ಕ್ರೈಬ್ ಆತಿನಗಳು ಕೂಡ ಸಬ್ಸ್ಕ್ರೈಬ್ ಬಟನ್ ಒತ್ತೊಡ್ಚಿ ನಿಕುಲು ಅನ್ಸಬ್ಸ್ಕ್ರೈಬರ್ ಆಪರ್ ನಿಕಲಿಗೆ ಯಾನ್ ಪಡ್ನ ವಿಡಿಯೋಸ್ ತೂವರೆಗೆ ತಿಕ್ಕುಜಿ ಇತ್ತೇನು ಫಸ್ಟ್ ಒಂಜಿ ಕಡಾಯಿ ದೀತೆ ಆ ಕಡಾಯಿಗೆ ಒಂಜಿ ಕಪ್ಪುದಾತ್ ಮಟರ್ ಪಜ್ಜಿ ಒಟಾಣ ಪಾಡೊಂದುಲ್ಲೆ ಅದಕ್ಕೆ ಒಂಜಿ ಮುಜಿನಲ್ಲಿ ಚಮಚದಾತೆ ಚೂರೆ ನೀರು ಪಾಡುವೆ ಒಂದು ಪಜ್ಜಿ ಒಟಾಣ ಬೇಗ ಬೇಯ್ಪುಂಡು ಚೂರು ಬಾಡಾದ್ಗೆ ತೊನ್ನ ಆತೇನೇನು ಜಾಸ್ತಿ ನೀರು ಪಾಡೋಡು ಪಂದಿಜ್ಜಿ ಇತ್ತೆ ಗ್ಯಾಸ್ ಚಾಲು ಮಲ್ತೊಂದುಲ್ಲೆ ಅನ್ನಕ್ಕೆ ಬಾಯಿ ಮುಚ್ಚಿದೊಂಜಿ 2 ನಿಮಿಷ ಬೇಯ್ಪದ್ಗೆ ತೊನ್ನ ಆತೇನೇನು ಒಂದಿತ್ತೆ ಬೇಯ್ದುಂಡು ನೆತ್ತ ನೀರು ಅರ್ತದ ಚಪ್ಪೆ ಹೊರೆ ಬಿಡ್ಪೇನೆ ಮತ್ತೆ ಮಿಕ್ಸಿ ಜಾರಿಗೆ ಅವು ಚಪ್ಪೆ ಆತಿನ ಒಟಾಣನ್ ಪಾಡೊಂದುಲ್ಲೆ ಒಟಾಣ ಪೂರ ಪಾಡ್ದಿಗೆ ತೊಂಡೈತೆ ಇತ್ತನಕ್ಕೆ ಅನ್ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ ಪಾಡುವೆ ಖಾರ ಬೋಡುಂದು ಅಂಡೊಂಜಿ ಕಾಯಿ ಮುಂಚಿ 2 ಮುಚ್ಚಿ ಪಾಡೊನ್ಲೆ ಅಂಡ ಒಂಜಿ ಕಾಯಿ ಮುಂಚಿ ಪಾಂಡಲೇವು ರುಚಿಗೆ ತಕ್ಕ ಶುಂಠಿ ತುಂಡು ಮಲ್ತಿತ್ನ నేను ಪೂರ ಎಣ್ಣೈತೇನು ಗ್ರೈಂಡ್ ಮಲ್ತಿಗೆ ತೊನ್ವೆ ಇತ್ತೆ ಉಂದೇನು ದೋಸೆ ಬ್ಯಾಟರ್ ದೋಸೆದ ಹಿಟ್ಟು ಕಡೆದಿತ್ತಿನೇನು ದುಮ್ನಾನಿ ಕಡೆದಿತ್ತಿನೇನು ಎತ್ತೊಂದುಲ್ಲೇನು ಅದಕ್ಕೆ ಕಡೆದಿತ್ತಿನ ಒಂದು ಒಟಾಣ ಕಾಯಿ ಮುಂಚಿ ಶುಂಠಿ ಏನುಂಡು ಅವೆಲ್ಲ ನೆಕ್ಕೆ ಪಾಡುವೆನು ನಮ್ಮ ಒಂಜಿ ದಿನ ಉರ್ದು ದೋಸೆಗೆ ಒಂದು ಕಡೆ ದಿನ ದೋಸೆ ಮಲ್ಪಾಯ್ಡು ಬಂದ ಒರಿದಿಪ್ಪುಂಡು ಆ ಬಂದಾಗ ಇಂಚ ಬೇತೆ ಮಸಾಲ ಪೂರ ಪಾಡ್ದು ಮಲ್ತಿನ ಮಸ್ತ್ ಟೇಸ್ಟ್ ಆಪುಂಡು ಒಂಜಿ ಬೇತಿನ ಡಿಫ್ರೆಂಟ್ ರೆಸಿಪಿಲಿ ಆಪುಂಡು ಇತ್ತೆ ಕಟ್ ಮಲ್ತಿತ್ತಿನ ಶಿಮ್ಲಾ ಮಿರ್ಚಿ ಪಾಡಿಯ ಒಂಜಿ ಪಕ್ಕ ಕಟ್ ಮಲ್ತಿತ್ತಿನ ಒಂಜಿ ನೀರುಳ್ಳಿ ಬೇತೆ ವೆಜಿಟೇಬಲ್ ನಿಕುಲು ಪಾಡ್ದಿಗೆ ತೊನೊಲಿ ಯಾನ್ ಜಾಸ್ತಿ ಅದು ಬೇತೆದೆಲ್ಲ ಪಾಡೊಂದಿಚ್ಚಿ ಇತ್ತೆ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ನಿಗಲೆ ಕಾಯಿ ಮುಂಚೆ ಇತ್ತೆಲ್ಲ ಕಟ್ ಮಲ್ತು ಪಾಡೋಲಿ ಯಾನು ಗ್ರೈಂಡ್ ಮಲ್ಪನ ಪಾಡ್ದೆ ಪಂಡ ಬಾಯಿಗೆ ಅಗ್ಗರೆ ತಿಕ್ಕರ ಬಲ್ಲಿ ಖಾರ ಅವರೆ ಬಲ್ಲಿ ಬಂದು ಇತ್ತೆ ರುಚಿಗೆ ಬೋಡಾಯ್ನ ಉಪ್ಪು ಯಾನು ಹಿಟ್ಟು ಬಂದಾಗ ಸುರುಟಿ ಉಪ್ಪು ಪಾಡ್ದಿತ್ತೆ ಅಂಚದ್ ನೆಕ್ಕೆ ಉಪ್ಪು ಬೋಡ ಆತೆ ಉಪ್ಪು ಪಾಡೋನಿ ಮತ್ತೆ ಜೀರಿಗೆ ಒಂಜಿ ಚಮಚದತ್ತು ಕಿಂಜ ಚಮಚ ಒಂಜಿ ಚಮಚದತ್ತು ಜೀರಿಗೆ ಪಾಡೊಂಡೆ ಒಂದು ಪೂರ ಎಣ್ಣವರ ಸರಿ ಮಿಕ್ಸ್ ಮಲ್ತನ್ವೆ ಒಂದು ಬಂದ ಉರ್ಗು ದಿನ ಅಂಚಾದ ಲಾಯ್ಕ್ ಆಪುಂಡೆಟ್ಟಪ್ಪ ಅದಾದನೆ ಕಡೆಯಿನದಾಗ ಮಲ್ಪರೆ ಆಪುಜಿ ದುಮ್ಲಾನಿ ಕಡೆದಿತ್ತನೆ ನಾನು ಕಾಂಡೆ ದೋಸೆ ಮಲ್ತದ್ದು ಒಂತೆ ವರಿನ ಬಂದೋಡು ಒಂದು ಇಂಚ ಮಲ್ತೊಂದುಲ್ಲೇನ ಇಡ್ಲಿ ದೋಸೆ ಮಲ್ತದ್ದು ಒಂಜಿ ದಿನ ಇಡ್ಲಿ ದೋಸೆ ಮಲ್ತದ್ದು ಮೊನದನ್ಲ ಇಡ್ಲಿ ದೋಸೆ ಮಲ್ಪರೆಗೆ ನಮಕ್ ಎಡ್ಡೆ ಆಪುಜಿ ಸೇಮ್ ರೆಸಿಪಿ ಮಲ್ಪರೆ ಯಾಕೆ ಅದು ಇಂಚ ಅಂತ ಬೇತೆ ಮಲ್ತು ಟ್ರೈ ಮಲ್ತು ತೂಲಿ ಇತ್ತೆ ಒಂದು ಅರ್ಧ ಗ್ಲಾಸ್ ತಾತ ನೀರು ಪಾಡಿ ಅನ್ನಕ್ಕೆ ನೀರ್ದ ಅಗತ್ಯ ಇತ್ತಂಡು ಅದಕ್ಕೋಸ್ಕರ ಅಂತ ಅರ್ಧ ಗ್ಲಾಸ್ ತಾತ ನೀರು ಪಾಡಿ ಅನ್ನಕ್ಕೆ ಹಿಟ್ಟು ದಪ್ಪ ಇತ್ತಂಡು ಒಂದೇನು ದೋಸೆ ಮಲ್ಪನಾಗ ನೆಕ್ ಒಂಜಿ ಕಾಲ್ಪಸಿ ಉಡ್ದ ಬೇಳೆ ಬಕ್ಕೊಂತೆ ಕಡಲೆಬೇಳೆ ಪಾಡ್ದು ಅರಿ ಪಾಡ್ದು ಅನ್ನ ಕಡೆದಿತ್ತಿನೊಂದು ಇತ್ತೊಂಜಿ ಕಿನ್ನೆ ಪ್ಯಾನ್ಗೆ ಒಂಜಿ 2 ಚಮಚದತ್ತು ತಾರೆದೆಣ್ಣೆ ಪಾಡ್ದಿಗೆ ತಂದೆ ಎಣ್ಣೆ ಒಂಚೂರು ಬೆಚ್ಚಾವಡು ಅದ್ರ ಬಕ್ಕ ಎಣ್ಣೆಕ್ಕೆ ಸಾಸಮಿ ಪಾಡುವೆ ಒಂದು ಹಿಟ್ಟಿಗೆ ಒಗ್ಗರಣೆ ಕೊರ್ದು ಏನಪ್ಪ ಮಲ್ತೊಂದುಲ್ಲೆ ಮತ್ತು ಸಾಸಮಿ ಪಾಡೆ ಸಾಸಮಿ ಪುಡದ ಬೊಕ್ಕ ನೆಕ್ ಬೇಡ್ ಸೊಪ್ಪು ಪಾಡುವೆನು ಇತ್ತೆ ಕಡಲೆಬೇಳೆ ಪಾಡುವೆ ಬೇಡ್ ಸೊಪ್ಪುಲ ಫ್ರೈ ಆಂಡ ಎಡಬೊಕ್ಕ ಇತ್ತೆ ಕಡಲೆಬೇಳೆ ಪಾಡುವೆನು ಮಲ್ಲ ಚಮಚಡು ಒಂಜಿ ಚಮಚದಾದ ಕಡಲೆಬೇಳೆ ಪಾಡೊಂದುಲ್ಲೆ ಕಡಲೆಬೇಳೆ ಒಂಚೂರು ಫ್ರೈ ಆವಡು ಒಂದು ಅಪ್ಪ ಕಾಯ್ದಾಯ ಬೊಕ್ಕ ಅಪ್ಪ ಬೇಯ್ಪುಂಡು ಐಟಡು ಬೊಕ್ಕ ಒಂದು ಕಡಲೆಬೇಳೆ ನಮಗೆ ತಿಂಡ್ರೆ ತಿಕ್ಕೊಂಡು ಮಸ್ತ್ ರುಚಿ ಆಪುಂಡು ನಿಗಳು ಟ್ರೈ ಮಲ್ತುಲೆ ಯಾನ್ ಪನ್ಯ ನಿಗಲಿಗೆ ಎಂದೆಲ್ಲ ತಿಂಡ್ರೆ ಕೊಳ್ದಿಪ್ಪುಜಿ ನಿಗಳು ಟ್ರೈ ಮಲ್ತು ಎರಡು ನಿಗಲಿಗೆ ಗೊತ್ತಾಪುಂಡು ಎಂಚಾತನ್ ಬಂದು ಇತ್ತೆ ನವ್ವೆ ಹಿಟ್ಟಿಗೆ ಒಗ್ಗರಣೆನ ಪಾಡಿಯಾನ ಪಾಡ್ ಸರಿ ಮಿಕ್ಸ್ ಮಲ್ತೊನ್ವೇನ ನೆತ್ತ ರುಚಿ ತುಯ್ಯರಡ ನಿಕುಲು ಕುಡೋರ ಮಲ್ಪುಗ ಪಂದೆನ್ನೋರು ಆತ ಎಡ್ಡೆ ರುಚಿ ಆಪುಂಡು ಬೊಕ ಹೆಲ್ತಿ ಬ್ರೇಕ್ಫಾಸ್ಟ್ಲ ಒಂದು ಚಲಿತ ಟೈಮ್ ಮಸ್ತ್ ಬರ್ಪುಂಡು ಒಟಾಣ ಜಾತೆ ನಿಕುಲ್ ಕಂತದ್ದು ಟ್ರೈ ಮಲ್ತು ತುಲೆ ಇತ್ತಪ್ಪದ ಕವಲಿ ಗ್ಯಾಸ್ ಹಿಡ್ದೀತೇನೆ
ನೆಕ್ ಒಂಚು ಚೂರೆ ನೆಯ್ ಪಾಡುವೆ ಇಜ್ಜಿನ ನೆಕ್ ಎಡ್ಮೆದೆಣ್ಣೆ ಪಾಂಡಲ್ಲ ಆಪುಂಡು ನೆಯ್ತ ಬದಲು ಎಡ್ಮೆದೆಣ್ಣೆ ಪಾಡಿ ಎರಡಲ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಬೇತೆ ಉಲ ಎಣ್ಣೆ ಪಾಡಿನೇಡು ಒಂದು ರಡ್ಡು ನೆಯ್ ಇಜ್ಜಿಂಡ ಎಣ್ಣೆಡೆ ಎಡ್ಡೆ ಟೇಸ್ಟ್ ಆಪುಂಡು ನೆಯ್ ಕಾಯ್ದುಂಡು ಕಡೆ ದೀತಿನ ರೆಡಿ ಮಲ್ತೇನ ದೀತೆಯನ್ನು ಹಿಟ್ಟು ಅವೆಣ್ಣೆಗೆ ಪಾಡುವೆ. ಯಾ ನೇಪಾಲ ನಿಗಲೆ ಪನ್ಪೆ ಮಸ್ತ್ ಟೇಸ್ಟ್ ಆಪುಂಡು ಬಂದು ಟೇಸ್ಟ್ ಆಪಿನ ಅಂದಲ ನಿಗಲೆ ತಿನ್ರ ಕೊರ್ಪು ಅಂಚತ್ ನಿಗುಲ ಒಂದಿನ ಟ್ರೈ ಮಲ್ತು ತೂಲೆ ನಿಗಲ ಎಂಚಾಂಡ್ ಪನ್ಬೇಕು ಹಿಂಗೆ ಕಮೆಂಟ್ ಮಲ್ತು ಪನ್ಲೆ ಎಲ್ಲ ಕಮೆಂಟ್ ಮಲ್ಪುಜರು ಕೆಲವರು ಹಿಂಗೆ ಪರ್ಸನಲ್ ಅದು ವಾಟ್ಸಪ್ ಕಮೆಂಟ್ ಮಲ್ಪರು ಹಿಂಗೆ ಎಂಚ ರೆಸಿಪಿ ಮಲ್ದ ಎಡ್ಡೆ ಆತನ್ ಬಂದು ಅವನ್ ನಿಗುಲು ಯೂಟ್ಯೂಬ್ಗೆ ಏನ ಚಾನಲ್ಗೆ ಪಾಡಿ ಇರ್ದಾನ ಮಸ್ತ್ ಜನಕ್ಲ ಗೊತ್ತಾಪುಂಡು ಎಂಚ ಆತಂಡು ಏರು ಟ್ರೈ ಮಲ್ದೇರು ಬಂದು ಇತ್ತೆ ಕಾಯ್ದಂಡು ನೀನು ಮುಗುತ್ ಪಾಡ್ಬೈತೆ. ಇದು ನೀರುಳ್ಳಿಲ್ಲ ನೆಟ್ಟು ಬೇಯ್ತದೆ ಮಸ್ತ್ ರುಚಿ ಆಪುಂಡು ನಾನು ರುಚಿ ಆಪುಂಡು ಪನ್ಪಿನ ಎಣ್ಣೆಗಳು ಮಲ್ತು ತುಪ್ಪಿನ ಮಸ್ತ್ ಬೆಟರ್. ರೆಡ್ ಸೈಡ್ಲ ಸರಿ ಅದು ಕಾಯೋಡುಂದು ತಪ್ಪ ಕಾಯ್ದುಂಡು ಅಪ್ಪ ಕಾಯ್ದಿನಿ ನಾನು ಒಂಚು ಪ್ಲೇಟಿಗೆ ಇಪ್ಪೆ ಒಂಜಿ ಸಾರಿ ಎಂಚನೆ ಕಾಯದ್ಗೆ ತೊಂಡಪ್ಪನು ತೆಕ್ಕುಡೋರು ಅಂಚನೆ ಪಾಡೊಂದುಲ್ಲೆನೆ ಬೇಗ ಕಾಯುಂಡು ಎನ್ನ ಅಪ್ಪದ ಕಾವುಲಿಲ ಕಿಂಜೊಂಡು ಅಂಚದ ಪಕ್ಕ ಪಕ್ಕ ಆಪುಂಡು ಕೆಲವು ಸರ್ತಿ ಮಲ್ಲ ಕಾವುಲಿ ದಿತ್ತು ನಾನು ಚೂರು ಪುರ್ತು ತಾಗುಂಡಾತೆ ಅಂಡೈಟ್ ಮಲ್ಲ ಮಲ್ಲ ಅಪ್ಪ ಆಪುಂಡು. ನಿಕ್ಕ ತಾರೈದ ಚಟ್ನಿ ದೊಟ್ಟು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಅನ್ ತಾರೈದ ಚಟ್ನಿ ದೊಟ್ಟು ಮಲ್ದಿನಿ ತಾರೈದ ಚಟ್ನಿ ಮಲ್ದಿನಿ ಅನ್ನು ಗ್ರೀನ್ ಚಟ್ನಿಲ ಎಡ್ಡೆ ಅವು ಅಂಡ ಯಾನ್ ಟ್ರೈ ಮಲ್ತು ತೂತುಚಿ ಅನ್ನು ತಾರೈದ ಚಟ್ನಿಡು ಒಂದು ಅಪ್ಪ ಟ್ರೈ ಮಲ್ತಿತ್ತೆ ಮಸ್ತ್ ಟೇಸ್ಟ್ ಆತುಂಡು. ಒಂದುಲ ಕಾಯ್ದುಂಡು ಒಂಜಿ ಸೈಡ್ ಅವೆನ್ ತಿರ್ಗದ್ ಪಾಡೊಂದುಲ್ಲನು ಒಟ್ಟಾನ ಇಷ್ಟ ಏನಗಳು ಜಾಸ್ತಿ ಇಲ್ಲ ಒಟ್ಟಾನಾಗೆ ತಂದು ಕಡೆ ಪಾಡೋಲಿ ನೆಕ್ ಜಾಸ್ತಿ ಏನ್ ಮಾತ್ರ ಒಂಜೆ ಕಪ್ಪು ಪಾಡ್ದೆ ನಾನು ಇಟ್ಟಲ್ಲ ಒಂತೆನೆಗೆ ತಂದೆ ಆ ರೀತ ಬಂದ ಏನ ಕಡಿದಿತ್ತೇನೆ ಅವೆನ್ನ ಒಂತೆನೆಗೆ ತಂದೆ ಜಾಸ್ತಿ ಇತ್ತನ ಜಾಸ್ತಿ ಕ್ವಾಂಟಿಟಿ ಪಾಡ್ಲ ನಿಗುಲ್ಗೆ ತೊನ್ನಲ್ಲಿ ಎರಡನೇ ಸರ್ತಿ ಪಾಡ್ದಿನಲ್ಲ ಅಪ್ಪ ಕಾಯ್ದುಂಡು ಮೀಡಿಯಂ ಗ್ಯಾಸ್ ತೀದು ಬೇಯ್ಪಲ್ಲೆ ಒಂದೇನ ದೇಕ್ಪಂಡ ಅಪ್ಪ ನಡುಲ ಸರಿ ಬೇಯುದಿಪ್ಪೊಡು ಇತ್ತೆ ತಾರೈದ ಚಟ್ನಿ ದೊಟ್ಟುಗು ಎನ್ನ ಅಪ್ಪ ರೆಡಿ ಆತುಂಡು ಆತು ಬಂದಾಗೆ ತೊಂದಿನ ಟೀ ತಪ್ಪ ಆತುಂಡು ನಿಕುಲೋರ ಇಂಚ ಟ್ರೈ ಮಲ್ತುಲೆ ಪಕ್ಕ ನಿಕಲ್ನ ಎಂಚಂಡ್ ಬಂದು ಹೆಂಗೆ ಕಮೆಂಟ್ ಮಲ್ಪಲೆ ಕಡಲೆ ಬೇಳೆ ಇಟ್ಟು ತೋಜುಂಡು ನಿಕಲೆಗೆ ತಿನ್ರೆ ತಿಕ್ಕನಗಲ ಮಸ್ತ್ ರುಚಿ ಆಪುಂಡು ತೆನ್ ಒಂಜಿ ಅಪ್ಪ ನಿಕಲೆ ಕಟ್ ಮಲ್ ತೋಜವೆ ಎಂಚ ಆತನ್ ಬಂದು ಸಾಫ್ಟ್ಲ ಉಂಡು ಪಕ್ಕ ಟೇಸ್ಟ್ಲ ಉಂಡು ಮಟ್ಟರ್ದ ಅಪ್ಪ ಎನ್ನ ರೆಡಿ ಆತಂಡೆ ಓಕೆ ಬಾಯ್.